BaleTelipale panchinilik telipule BaleTelipale burdu telipule What's up macha BaleTelipale telta porule BaleTelipale panjara telipule BaleTelipale papa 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 BaleTelipale papa ರೋಹನ್ ಕಾರ್ಪೊರೇಷನ್ BaleTelipale ಕುಸಲ್ದ ಬಂತದ ಎಸಲ್ 11 ಇನಿತೆ ಸಂಚಿಕೆ ನಿಕಲನ ಮಾತಿರನ ಬುಡು ಬುಡಾಡಿ ಎದುಕೊಂಡೊಂದು ಈ ಒಂಜಿ ಲೇಸಿಗ ಮಾಮಲ್ಲ ಸಾಕಾರ ಈ ಒಂಜಿ ರಿಯಲ್ ಎಸ್ಟೇಟ್ ಕ್ಷೇತ್ರಡು ಮಾಮಲ್ಲ ಸಾಧನೆ ಮಲ್ದಿನ ಚಿತ್ತಿನ ರೋಹನ್ ಕಾರ್ಪೊರೇಷನ್ ಅಂದಾಂಡ ಬಲದಿಂಜಾದರೆ ಸಿಟಡೆಲ್ ಡೆವಲಪರ್ಸ್ ಅಂಡ್ ಪ್ರೀಮಿಯಂ ರಿಫಂಡ್ಸ್ ಅಂಡ್ ಫ್ಲೋರಲ್ ಅಂಚನೆ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಆಯ್ತಾ ಒಟ್ಟುಗು ಮರ್ಗಿಲ್ದ ಸಾಕಾರ ಉಂಡು ವಿದ್ಯಾ ಕಾಫಿ ಟೆಕ್ನಿಕಾ ಅಂಚನೆ ಏರೋಡೈನಮಿಕ್ಸ್ ಯಮುನಾ ಆಶಾ ಸಿಟಿ ಮಕ್ಕಳ ಮಾತ ಸಾಕಾರದ ಒಟ್ಟಿಗೂ ಒಂಜಾತು ಜನತ ಬೆದೆ ಬೇತೆ ಮರ್ಗಿಲ್ಡ ಸಾಕಾರ ಆ ಮಾತ ಸಾಕಾರ ನೆನವರಿಕೆ ಮಲ್ತಂದ ಕಲೆಗಳ ಸೊಲ್ಮೆನ್ ಬಂದು ತೀರ್ಪುಗಾರರನ್ನ ಪೀಠಡು ಒಲಗಾತಿನ ಚಿತ್ತಿನ ಮುರ್ತಾತಿನ ಚಿತ್ತಿನ ನಮ್ಮ ಟಿವಿದ ಗುರುಕಾರ್ಲನ ಚಿತ್ತಿನ ಡಾಕ್ಟರ್ ಶಿವಶರಣ್ ಶೆಟ್ಟೆಲ್ನ ಅಂಚನೆ ತುಳುನಾಡ ಮಾಣಿಕ್ಯ ಅರವಿಂದ ಬೋಳರ್ ಮಕ್ಕಳಿನ ರಡಿ ಜನಲ್ ನಿಕಲ ಮಾತೆರ ಪರವಾದ ಮೋಕೆದ ಓಡಾಡಿ ಎದುಕೊಂಡೊಂದು ಇತ್ತ ಕಲಕ್ಕೆ ಬರ್ರೆ ಒಲ್ಲೇರು ಜೈ ಮಾತಾ ಕಲಾವಿದೇರು ಸಂಗತಿ ದಾದಂದು ಬಣ್ಣ ಮರಣಿ ನಮ್ಮ ದೇಶ ಇಡೀ ಪ್ರಪಂಚಡೆ ಒವ್ವೇ ದೇಶಲ ಮಲ್ಪದ್ರೆ ಸಾಧ್ಯಾವಂದಿನ ಚಿತ್ತಿನ ಸಾಧನೆಯನ್ನು ಮಲ್ತಿದೆ ತಿಂಗಳು ದೇವರ ಫಂಡ ಚಂದ್ರ ಲೋಕೋಗೆ ಪೋದು ಅಲ್ಪ ಆಯ್ತಾ ದಕ್ಷಿಣ ಧ್ರುವಟ್ಟು ನಮ್ಮ ಒಂಜಿ ಉಪಗ್ರಹವನ್ನು ಜಪಡಾವನ ಮೂಲಕ ದಾಖಲೆಯನ್ನು ಬರೀತಾನೆ ಚಂದ್ರಯಾನ ಮೂಜಿ ಬನ್ನೊಂಚಿತ್ತಿನ ಪುದರ್ಡು ಅವೇ ಒಂಜಿ ವಿಚಾರವನ್ನು ಪತೊಂದು ಬರ್ರೆವಲ್ಲೇರಿ ಎಂಚ ಕುಸಲ್ ಮಲ್ಪೇರು ಕಾತೊಂದುಗ ಎದುಕೊನ್ಗ ಜೈ ಮಾತಾ ಕಲಾವಿದೇರು ಕುಡ್ಲ ಓಕೆ ಗುಡ್ಲದ ಪೆರ್ಮೆದ ಚಾನಲ್ ಆಯನಂಚಿನ ಎನ್ನ ಟಿವಿ ಚಾನಲ್ ತೂಪಿನಂಚಿನ ಮಾತಾ ಎನ್ನ ಮೋಕೆದ ಅಣ್ಣನಗಲಿಗು ಅಕ್ಕನಗಲಿಗು ಅಪ್ಪನಗಲಿಗು ಅಮ್ಮನಗಲಿಗು ಚಿಕ್ಕಮ್ಮನಗಲಿಗು ದೊಡ್ಡಪ್ಪನಗಲಿಗು ಅಜ್ಜಿನಗಲಿಗು ಅಜ್ಜರ್ನಗಲಿಗು ಮಾಮಿನಗಲಿಗು ಮಾಮನಗಲಿಗು ಎಲ್ಲಿಯಗಲಿಗು ಮಲ್ಲಗಲಿಗು ಉದ್ದದಗಲಿಗು ಕುದ್ದದಗಲಿಗು ಸಾರದಗಲಿಗು ಸಾಬ್ರದಗಲಿಗು ಮಾತೆರೆ ಗ್ಲಾಸ್ ಸೋಲ್ ಮೇಲೆ ಸಂದ ಒಂದು ಇನಿ ಎನ್ನ ಟಿವಿದ ಚಾನಲ್ಗೆ ಬರ್ಪಿನಂಚಿನ ಭಾರಿ ಮಲ್ಲ ರಡ್ಡು ಜನ ವಿಜ್ಞಾನಿ ನಕಲು ಆಗಲೇನು ಮೋಕ್ಯಡಿಯನ್ನು ಎದುಕೊಂದಿಲ್ಲ ಮುಗುಲು ಇಂಚಪ್ಪಾಗಿ ನಡ್ತಿನಂಚಿನ ಚಂದ್ರಯಾನ 3 ಪಾಲು ಪಡೆತೇರು ಪಂಡ್ರೆ ಎಂಕ್ ಮಸ್ತ್ ಖುಷಿ ಅವನುಂಡು ಅಂಚಿನ ಬಿನ್ನೇರು ಇನಿ ಎನ್ನ ಟಿವಿ ಚಾನಲ್ಗೆ ಬರೋದಿಲ್ಲೇರು ಆಗಲೇನು ಮೋಕ್ಯಡಿ ಎದುಕೊಂದಿಲ್ಲ ಪ್ಲೀಸ್ ವೆಲ್ಕಮ್ ಮಿಸ್ಟರ್ ಲಿಂಗಪ್ಪ ಅಂಡ್ ಮಿಸಸ್ ಸರಿತಾ ಸೈತ್ ಬದ್ನ ಮಿಸ್ಟರ್ ಸಿಂಗ್ ಎನ್ನ ಸಿಗಲಾಟನಾ ಮಿಸ್ ಬನ್ನಿ ಓಕೆ ಮಿಸ್ ಸರಿತಾ ಕಟ್ ಕ್ಯಾಮರಾ ಲೈಟ್ ಪೂರ ಕಟ್ ಓ ಸಂದೀಪ್ ನಿಕ್ ದಾನೆ ಮಂಡ್ಯ ಸಮಾಜ ಮಾರೆ ಈ ಒಂಜಿ ಸುಜ್ಞಾನಿ ಪಂದ್ರೆ ಒಂಜಿ ರಡ್ಡು ವಿಜ್ಞಾನಿಲೇನು ಕಡಲ್ ಪರವಂತೀನಿ ಈ ಬೋದು ಇಂಚಿನ ಅಜ್ಞಾನಿಲೇನು ಕಡಲ್ ಪರತ ಮಾರೆ ಮಾಲೆ ಪಾಡೋದು ಮದ್ಮಲ್ಲಕ್ಕ ಬೈದೇರು ಲೇ ಓ ಅಜ್ಞಾನಿ ಎಂಕುಲೆ ವಿಜ್ಞಾನಿಲು ಎಂಕುಲು ಇನಿ ನಿನ್ನ ಇನ್ನ ಟಿವಿದ ಪ್ರೋಗ್ರಾಮ್ ಅಂತ ಅಂಚೆಂಕುಲು ಡೆಕೋರೇಷನ್ ಅದು ವೈಕಿ ಅಂಚ ಭೂತ ಮಾಲೆ ಪುರ ಪಾಡ್ತೀನಿ ಇದು ಆಯುಧ ಪೂಜೆಗೆ ಶುರು ಗಾಡಿ ಬಿದ್ದನ್ನಾಗ ಲಿಂಬೆ ಪುಲಿ ಪುರ ಕಟ್ಟಿದ್ದೀರಾ ಅಂಚ ಲಿಂಬೆ ಪುಲಿ ಲಿಂಬೆ ಪುಲಿ ಲಿಂಗು ಕಟ್ಟಿದೆ ಓಲ್ ಕಟ್ಟಿದೇರು ಅವು ಗಾಡಿ ಕಟ್ಟಿ ಸಂದೀಪ್ ಮಗಳು ವಿಜ್ಞಾನಿಲಿಗೆ ಅವ ಥ್ಯಾಂಕ್ಸ್ ಅವ ಸುಮಾರೆ ಓ ಎಂಗ್ಲೇನ್ ಇಂಟರ್ವ್ಯೂ ಹೇಳ್ರಿ ನಮ್ಮ ಬಾತ್ಯವ್ರಿ ನಾನು ಕನ್ಫರ್ಮ್ ಮಾಡ್ತೀನಿ ಓಕೆ ಎನ್ನ ಟಿವಿ ಚಾನಲ್ ಬೈದಿನಂಚಿನ ರಡ್ಡು ವಿಜ್ಞಾನಿಲೇನು ಮೋಕೇಡಿ ಎದ್ಕೊಂದಿಲ್ಲ ಎಂಕುಲ್ ದೀತಿನ ಬೆಚ್ಚ ಮನೆಟ್ ಕುಲ್ಲೋಡು ಬಂದು ಅಗಲ್ದ ಕೇಳೊಂದಿಲ್ಲ ಬೆಚ್ಚ ಮನೆ ಕೊಲ್ಲುಜಾ ದೇಗ್ ಕರಂಚುಜಾ ಅಂಚ ಪಣ್ಣತ್ತು ನಿಗುಲ್ ಬೋದು ಆಸನ ಕುಲ್ಲೇ ಬಂಡಿ ಒಂದು ಆಸನ ಗೋಲ್ಪ ಪೋಯರೆ ಆಸನ ಸೀದಾ ಫೋನಾಗ ಆಗುಂಬೆ ದಿಕ್ಕು ನೈಟ್ ಸೀದಾ ಹೋಗಿನಿ ಆಗುಂಬೆ ಅದು ಓಡಿ ನೀನು ನಮ್ಮಡೆಗ ಆಗುಂಬೆ ಅದು ಪೋಪುಣಿ ತೀರ್ತಾ ಅಲ್ಲಿ ಅಯ್ಯೋ ಮಾರ ಕೊಂಚ ಆಸನಗೆ ಎಂಚ ಪೋಪುಣಿ ಗೊತ್ತು ಜೊತೆ ಮಾರ ಆಸನ ಪೋಪುಣಿ ಎಂಚ ಗೊತ್ತುಂಡ ಸೂರ್ಯಕುಮಾರ ಅದು ಪಟ್ರಮೆ ಅದು ಸುಳ್ಳಿ ಅದು ಅಲ್ತದ ಪಕ್ಕ ಜ್ವಾರ ದಿಕ್ಕು ಜ್ವಾರ ಒಂದು ವಾದೇವಸ್ಥಾನದ ದ್ವಾರ ದಿಕ್ಕು ಅರೆ ಚಡವು ಅವು ಚಡವತ್ತು ಬಕ ಅವು ಘಾಟಿ ಘಾಟಿ ಕಡೆ ತಪ್ಪದ ಮೀಟೆ ಆಸಕನ ಇಲ್ಲಿ ತಿಕ್ಕೊಂಡು ಅಲ್ಲಿ ಪೊಂಜಿ ಲೋಟೆ ಚಹಾ ಪರದ ಐ ತಪ್ಪದ ಮೀಟೆ ಆಸನ
ಯಾನ್ ಅವು ಪಣ್ಣ ಹತ್ತು ಮೇಡಮ್ ಬೊಕ ಆಸನ ಬೋದು ಕುಲ್ಲೆ ಬಂಡ ಯಾನ್ ಆಸನ ಪೋತು ಕುಲ್ಲರ ಪಣ್ಣ ಹತ್ತು ಹಾ. ಎಂಗುಲ್ ದಿತ್ತಿನ ಬೆಚ್ಚ ಮನೆಟು ಕುಲ್ಲುಲೆ ಬನ್ನಿ ಸಿ ಮನೆಟ್ ಮಾತ ಕುಲ್ಲೆ ರಾಪುಜಿ ಎಂಗೆ ಚಕ್ಕ ಮುಟ್ಟೆ ಫಲ್ತು ಕುಲ್ಬೆ ರಾಪುಜಿ ಗಂಟೆ ಬೇನೆ ನಿಕುಲ್ ಚಕ್ಕ ಮಟ್ಟ ಕುಲ್ ಜಡ ಅಟ್ಟೆ ಮುಟ್ಟೆ ಪೊಲ್ತು ಕುಲ್ಲವೆ ಓಕೆ ಎಂಗಲ ಚಾನಲ್ಗೆ ಬೈದಿ ನಂಚಿನ ರಡ್ಡು ಬಿನ್ನೆರೇನು ಮೋಕೇಡಿ ಎದ್ಕೊಂಡೊಂದಿಲ್ಲ ಒಂದು ಸುರುಕಾದು ಸರ್ ಲಿಂಗು ಸರ್ ಇರ್ಡ ಚಂದ್ರಯಾನದ ಬಗ್ಗೆ ಒಂಜಿ ಕೇಂದ್ರ ಈರು ಸುರುಕು ಯಾಪ ರಾಕೆಟ್ ಬಿಟ್ಟು ಯಾನ್ 7ನೇ ಕ್ಲಾಸ್ ಉಡುಪುನಾಗನೇ ರಾಕೆಟ್ ಬಿಟ್ಟೆ ಒಡೆಗೆ ಬಿಟ್ನಿ ಸೀದಾ ಚಂದ್ರಗೆ ಸಿಗ್ನಲ್ ತಿಕ್ಕಂಡು ಸಿಗ್ನಲ್ ದಿಕ್ಕಿ ಜೈ ತಮ್ಮನ ದಾನಿ ಪರ್ನಾಲ್ ದಿಕ್ಕಿದ್ರೆ ರಾಕೆಟ್ ಬಿಟ್ನಾಗ ಆಯ್ತಾ ಕಿಟಿ ಇರ್ನ ಕಾರ್ಗೆ ತಾಗದು ಕೊಡು ಕೀರ್ತಿ ಅತ್ತಪ್ಪ ಯಾನ್ ಬ್ಯಾಕ್ ವೆಜ್ ಸ್ಟೂಡೆಂಟ್ ಆತ ಎನ್ನ ಎದುರು ಚಂದ್ರಗಲ ಕುಲ್ದಿತ್ತಲ್ ಯಾನ್ ಅಲ್ಲಿಗೆ ರಾಕೆಟ್ ದಾಗತೀನಿ ಆಲಾದ ಅಲ್ತಲ್ ಅಲ್ಲ ಮೇಡ ಬಂಡಾಲ ಅಲ್ಲ ಮೇರಿ ಎನ್ನ ಮೇಡ ಬಂಡೆ ಎನ್ನ ಮೇರಿ ಅರ್ನ ಮೇಡ ಬಂಡೆ ಅರ್ನ ಮೇರಿ ಎನ್ನ ಮೇಡ ಬಂಡೆ ಎನ್ನ ಮೇರಿ ಮಲ್ಲ ಮೇಡ ಬಂಡೆ ಮಲ್ಲ ಮೇರಿ ಬೆಚ್ಚ ತಡ್ಕ ಅಂತ ಎನ್ನ ಬ್ಯಾಕ್ ದೀತೀನಿ ಆನಿ ಶುರುವಾತನ ಬರ್ನಾಲ್ ಪೂಜಾರೆ ಆಯ್ತು ಬಗ್ಗೆ ಇರ್ದಾಳ ನಿರ್ಧಾರಕ್ಕೆ ಬರ್ತ ಜರ ಬೈದೆ ಆನಿ ಇದಕ್ಕೆ ಎಂಕ್ ಏಪ ಅಪಮಾನ ಅಂಡ ಎಂಕ್ ಒಂಜೆ ಆಟ ಒಂಜತ್ತು ಒಂಜಿ ದಿನ ಆಡಲ್ಲ ಚಂದ್ರಾಗ ರಾಕೆಟ್ ಬಿಡೋಡು ಓಕೆ ಬರ್ನಾಲ್ ಮುಟ್ಟನೆಟ್ ಈರೊಂಜಿ ಚಂದ್ರಾಗ ರಾಕೆಟ್ ಬಿಡೋಡು ಬಂದು ನಿರ್ಧಾರಕ್ಕೆ ಬರ್ತಾರೆ ಓಕೆ ನನ್ನ ಮೇಡಮ್ ತುಲೆ ತುಲೆ ಮೇಡಮ್ ನಮ್ಮ ಮೋನೆ ತುನಾಗನೆ ಪಂಜಿ ದಿಂಜಿದ್ ತೆಕ್ಕಿದ ಬಲ್ಲಿ. ಅರ್ನೊಂಜಿ ನಗು ಮುಖ ತುಲೆ ಮೇಡಮ್ ಮೇಡಮ್ ಓ ಅಲ್ಲ ಜಯಿಸಿನಿ ಲಕ್ಕಿದೆ ಯಾನು ಓಲ್ಲೆ ಏನ ನಿಡಿ ಕಂದಿನಿ ಯಾನು ಓಲ್ಲೆ ಮೇಡಮ್ ಈರು ಸ್ಟುಡಿಯೋ ಉಳ್ಳಾರು ಸ್ಟುಡಿಯೋನಾ ಯಾನೆಂಗಲ್ಲ ಕುಟುಂಬದಿಲ್ಲದ ಭೂತೋ ವೈದಿನಿ ಮೇಡಮ್ ಈ ದಾದೆ ಸ್ಟುಡಿಯೋ ಬತ್ತ ಜಪ್ಪುನ ಬೊಕ ಇಂಟರ್ವ್ಯೂ ಬಲೆ ಪಣ್ಣಾಗ ಪಣ್ಪಾರಿ ಎಂಕು 3,000 ಕೊರೋಡು 5,000 ಕೊರೋಡು ಬನ್ನ ಖರ್ಚಿಜ್ಜ ನೆಟ್ಟೆ ಬತ್ತ ಇರ್ ಜಪ್ಪುವಾರು ಅವು ಬಂಡ ಎಂಕುಲು ಚಂದ್ರಯಾನ ಮೂಜೆತ್ತ ಫುಲ್ಲು ಕಂಪ್ಲೀಟ್ ಬಿಜಿ ಎಂಕುಲು ಏತೋ ಒಂದು ಕಮ್ಮಿಡ್ಲು ಏತೋ ತಿಂಗೊಲ್ತ ಪ್ರಯತ್ನ ಎಂಕಲ್ನ ಎಂಗ್ಲೆ ಅಲ್ಪ ಜಪ್ಪೆರೆ ಮತ್ತು ಸರಿಕ ಟೈಮ್ಲೆ ದಿಕ್ಕಿದಿಜಿ ಅಂಜೆ ಎಂಕುಲು ಪೂರ ಆಯ್ತು ಬೇಲೆ ಪೂರ ಕಂಪ್ಲೀಟ್ ಅದು ಕೋಡೆ ಇಲ್ಲಡೆ ಬತ್ತೀನಿ ಕೋಡೆ ಇಲ್ಲ ಜೈದೊಲೆ ಇಲ್ಲಡ್ ಜೈದೊಲೆ ಅಂಡ ಇಲ್ಲಡ್ ಸುಮಾರು ಸಮಯ ಹಿಡಿದು ಬಕ್ಕ ಬತ್ತಿನ ಅಂಚ ಇಲ್ಲಡ್ ಬಂಡೆ ರಾಕೆಟ್ ಬಿಡ್ಕಾನು ಯಜಮಾನ್ರು ನೀ ಎಂಗೆ ಮರ್ರೆ ಲೆಕ್ಕ ಬಾತಿರ್ನು ನಮಾರೆ ಎಂಕುಲಿತ್ತೆ ರಾಕೆಟ್ ಸಕ್ಸಸ್ ಆದ್ ಬೈದಿನತ್ತ ಎಂಗಲ್ನ ಫ್ಯಾಮಿಲಿ ಒಲ್ಪ ಪೊಂಡಲ್ಲ ಏನನಿತ್ತೆ ರಾಕೆಟ್ ಅಂಟಿಂದೇಲೆ ಪುನು ಅಂಚ ಎನ್ನ ಮಗನ ಜೋಕುಲು ಪುಲ್ಯಲು ದೊಡ್ಡ ಇನಿ ರಾಕೆಟ್ ಬಿಡೋಡು ಅಂಚ ರಾತ್ರಿ ಅದು ಪುಲ್ಯ ಮುಟ್ಟ ಜೆಸ್ಸೆರೆಜ್ಜಿ ಇಡೀ ಪೇಪರ್ದ ರಾಕೆಟ್ ಇಟ್ಟು ಪುಲ್ಯ ಮುಟ್ಟಲ್ಲ ಗೋಬುದೀನಿ ಅಂಚ ನಿದ್ರೆಜ್ಜಿ ಮುಲ್ಲೊಂಟ ಟೈಮ್ ತಿನ್ನ ಕೆತ್ತಿ ಫುಲ್ಲೆಲ್ಲ ನೋಟು ರಾಕೆಟ್ ಬಿಡ್ಲಿ ಓಕೆ ಮೇಡಮ್ ಈ ರಾಕೆಟ್ ಬಗ್ಗೆ ಈರೊಂಜಿ ರಡ್ಡು ಪಾತೆರ ಪನ್ನೋಡು ಎಂಕ್ ಕೇಳೋದಿಲ್ಲ ಪನ್ಪುಂದಾದ ಪಂಡ ವರ್ಷಂ ಪ್ರತಿ ಬಲಸುನಂಚಿನ ಒಂಜಿ ಏಲಿರೆ ಬಲಸುನಂಚಿನ ಒಂಜಿ ಕಾರ್ಯಕ್ರಮ ಅಂಚಾದುಪ್ನಾಗ ಬಲಸುನಿಟ್ಟು ದಾದಾನ್ಲ ಲೋಪದೋಷ ಇತ್ತು ಅಂದ್ರೆ ಅವಿನ ಮಾಪ್ ಮಲ್ತು ಎಂಗಲ ಜೋಕುಲು ಬಾಲೆಲೆಗೆ ಅವಡ ದಾಲ ತೊಂದರೆ ಅವಲಿಲ್ಲ ಅವಿನ ಮಲ್ತದ ಎಂಗ್ಲಿ ಉತ್ತರ ಅಭಿವೃದ್ಧಿ ಮಲ್ತು ಕೊರಡು ಎಂಗಲ ಹಿರಿಯ ಹಾಕಿದ ನಟ್ಟುನೆ ಕೊಲು ಓಲುಲ್ಲ ಅಯ್ಯೇ ಆಟಿದಾಗಿರತ್ತ ನಮ್ಮ ಓಡೆ ಬೈತಿ ಅದೇ ಮೇಡಮ್ ಸ್ಟುಡಿಯೋಡು ಸ್ಟುಡಿಯೋಡು ಮೇಡಮ್ ಪಲ್ಲೆ ನಮ್ಮ ಲಿಂಗು ಸರ್ಗ್ ಬೆಚ್ಚ ತಡ್ಕದಿನೆಟ್ ಆರೊಂಜಿ ಚಂದ್ರಯಾನದ ಫ್ಯಾಕ್ಟ್ರಿಗೆ ಬೋದು ಸೇರಿಯರು ಇರ್ರೆಗೆ ಅಂಚಿನ ದಾಲ ಘಟನೆ ಆತುಜೆ ಈರೆಗೆ ಏರ್ಲ ರಾಕೆಟ್ ಬಿಡ್ತು ಜೇರ ಯಾನ್ ಪೊಣ್ಣು ಪುಂಜವತ್ತಿ ಎಂಕ್ ಕಂಡಪಟ್ಟೆ ಜನ ರಾಕೆಟ್ ಬಿಡು ಅಂತೀರ್ ಮಾತ ಪೇಪರ್ದ ರಾಕೆಟ್ಲ ಎನ್ನ ಮಂಡ್ಯದ ಅಲ್ಪ ಮುಲ್ಪ ಮತ್ತೆ ಸಿಕ್ಕೊಂತು ಇಂಡೇತೆ ರಾಕೆಟ್ದ ಕತೆ ಪಂಡೇನಾ ಪಂಡೇರು ಚಂದ್ರಗ್ ರಾಕೆಟ್ ಬಿಡ್ತಿನ ಕತೆ ಪಂಡೇನಾ ಪಂಡೇರು ಆಯ್ತಾ ಇಡೇಟ್ ರಡ್ ರಾಕೆಟ್ ಎಂಕ್ಲದ ಹಾಕಿದ್ವಿ ಈರು ಸಿಗ್ನಲ್ ದಾಲ ಕೊಡ್ತು ಜರ ಏರಿಗೆ ಅರೆಗೆ ಸಿಗ್ನಲ್ ಕೊರ್ರೆ ಮರಳು ಬತ್ತೋಡು ಸೀದಾ ಕೈತಲ್ ಬಂದು ಕೆಪ್ತಾನೆ ಒಂಜೇ ಬಿಟ್ಟು ಬಿಟ್ಟು ಆ ನೀರ್ದ ಬೊಕ್ಕ ಎಂಕ್ಲೆ ಕೋಪಾತಿನ ಹಾಕಲು ಬೊಕ್ಕ ಎಂಕುಲು ತಿಕ್ಕಿನಿ ಒಂದು ರಾಕೆಟ್ ರೆಡಿ ಮಾಡ್ಬಿಟ್ನ ಫ್ಯಾಕ್ಟ್ರಿ ಯಾನು ಸುರು ಬೇಲೆ ಫೋನಾಗ ಇಂಚ ಕುಂದಿ ಬಿಡ್ತು ಒಂದು ಬೊಕ್ಕ ಕ್ಲಾಸ್ಮೇಟ್ ಅತ್ತ ಬೊಕ್ಕ ರಾಜೇನೆ ಈ ನಾಚಿಕೆಟ್ ಗೊತ್ತಿ ಓಕೆ ಮೇಡಮ್ ಇತ್ತ ಈರೊಂಜಿ ರಾಕೆಟ್ ದ ಫ್ಯಾಕ್ಟ್ರಿ ಸೇರುಡು ನಾಡ ಅಂಚಿನ ಅನುಭವ ಅದು ಕೂಡು ಅಂದು ಇದ್ರೆ ದಾದಾಲ ಒಂಜಿ ಅನುಭವ ಆತು ರಾಕೆಟ್ ದ ಬಗ್ಗೆ ರಾಕೆಟ್ ಬಂಡೆ ಎಂಕೊಂಜಿ 17 ವರ್ಷೋಡಿ ರಾಕೆಟ್ ದ ಬಾರಿ ಮರಲ್ ಎಂಗಲ್ನ ನವೀನ್ ಎಡ್ಮೆ ಮಾರಿದ್ಯಾರ ಅಂದು ನವೀನ್ ಎಡ್ಮೆ ಮಾರ ಆರ್ನಂಜಿ ರಾಕೆಟ್ ತೋಡು ಎಂಗ್ ಬಾರಿ ಮನಸಿತ್ತು ಅರ್ನ ರಾಕೆಟ್ ಇರ್ತು ಯಾರ ಅಂದು ಆ ಜನಕ ಗುಡ್ಡೆ ಅಲ್ಲೇ ತಂಬಿಟ್ಟು ನೀವು ರಾಕೆಟ್ ಬಿಡ್ಪುಣ ಮರಲಿ ರಾಕೆಟ್ ಬಿಡ್ಪುಣ ಮರಲಿ ಅಂತ ಏಪಲ ಎಂಡ ಬಂದ್ಬಿನ್ ಸರಿ ತಾಬಲ ರಾಕೆಟ್ ಬಿಡ್ಪು ನಿಂತಿಲ್ಲ ಸರಿ ತಾಬಲ ರಾಕೆಟ್ ಬಿಟ್ಟು ನಿಂತಿಲ್ಲ ಹೆಂಗ್ ಬೆಚ್ಚಾವಂತು ನಾವು ಆಂಡಲ ಬೊಕ್ಕ ಏಪಲ ಅವ್ರಿ ಒತ್ತೆ ಮಲ್ತ ಲೆಪ್ಪುನಾಗ ನಮ್ಮ ಪೋಡಪ್ಪ ಅಂಚ ಬೊಕ್ಕ ಒಂದಿನ ನಾನು ನವೀನ್ ಎಡ್ಮೆ ಮಾಡ ಪಂಡೆ ಆವು ನಿನ್ನ ರಾಕೆಟ್ ಹೆಂಗ್ ಕೊರ ತೂ ಓಡುನು ಅಂಜಂಗಳು ರಾಕೆಟ್ ಬಿಟ್ರೆ ಯಾನ್ ನವೀನಿಲ್ಲ ಗುಡ್ಡೆ ಹೋಯ್ ಗುಡ್ಡೆ
ಗುಡ್ಡೆಗೆ ಹೋಯಿ ಅವು ಗುಡ್ಡೆ ಬಂಡೆ ಎತ್ತರ ಪುಣತ ಅಪ್ಪ ರಾಕೆಟ್ ಒಡೆ ಹೋಗ್ಬಿಡು ನಂಗೆ ತುಯರೇ ಆಗ್ಬಿಡು ಅಂಚ ಅಂಚ ರಾಕೆಟ್ ಮಾತ್ರ ತೂಪಿನಿಂದ ತೀರ್ಮಾನ ಅಂಡು ಒಂಜಿ ದಿನ ಯಾನ್ನ ನವೀನ ಗುಡ್ಡೆ ಪೋನಾಗ ಒಂಜಿ ಬಾಟ್ಲಿ ಬಿಯರ್ದ ಬಾಟ್ಲಿಲ್ಲ ಅಬ್ಬಕ್ಕ ಒಂಜಿ ರಾಕೆಟ್ಲ ಬತ್ತ ಗುಡ್ಡೆ ಪೋಯ ಅವು ಬೀರ್ದ ಬಟ್ಟಿ 2 ಜನಕ್ಕೆ ಯಾವುಂಡೆ ಒಂಜಿ ಏನೇ ಪಾತೀರ್ನು ಮೇ ನಿಂಗು ನೆಟ್ಟೇ ಉಲ್ಲಿ ಬಿಯರ್ದ ಬಾಟ್ಲಿದಾಗಿ ಅವ್ರು ರಾಕೆಟ್ ಕಂತಾಯರೆ ಒಂದು ರಾಕೆಟ್ ಬಿಡಿಯಾರ ದ್ಯಾವರೇ ದ್ಯಾಯಾಮ ಸರ ಮಲ್ಪ ಮಾರೆ ಒಂದು ರಾಕೆಟ್ ಬಾಟ್ಲಿಗೆ ಪೊಯ್ಯ ದಿಂಜಾರಲ್ಲ ಟೈಮ್ ಹಂಗೆ ಪೊಯ್ಯ ಮತ್ತೆ ಜಿಂಜಾದಂಡು ರಾಕೆಟ್ ಕಂತದನ್ ಯಾನ್ ಬಂಡೆ ನವೀನಣ್ಣ ಸರ್ತಜ್ಜಿ ನವೀನಣ್ಣ ಸರ್ತಜ್ಜಿ ಆ ಜನಕ್ಕೆ ನೀನೆ ಅಮ್ಮ ಸರ್ ತೂ ಕೊಡ್ತೀನಿ ರಾಕೆಟ್ ಪೋಪುನ ಪೊರ್ಲುತ್ತಲ್ಲ ಸಾರ್ಥಪೂನ್ ಸರ್ತಗರ್ಮ ಅವು ಸೀದಾ ಬೋದು ಪೊರ್ಬುಲ್ನ ತೀರ್ಥ ಬಾಯ್ತ ಮುಟ್ಟಿಗೆ ಪೊರ್ಬುಲ್ನ ತಿರ್ತದೆ ಬಂಡ ಅವು ಪಂಡ ಪೊರ್ಬುಲ್ ಮಿತ್ತಿಲ್ಲ ಕಟ್ತೀನಿ ಯಾಕಂದ್ರೆ ಜಾಲ್ ತೀರ್ತಿತ್ತು ಅಂಚ ಸಾಗುಲಿ ದೈತ ಪುರ ತೀರ್ತಿ ಬೈತ ಮಟ್ಟ ತೀರ್ತಿತ್ತು ಪೊರ್ಬುಲ್ ದಾಲ ಬಂದಿದ್ದಾರೆ ಪೊರ್ಬುಲ್ ಬಾಯಿ ಬತ್ಲಕ ನಿರ್ತೀರ್ ಏ ಮುಜೆ ಜೆ ಜೋ ಗೆಲರೆ ಹಂಗ ಸರ್ ಮೇ ನಚ್ಚಿ ಪೇಡ್ ಪುಳಂಚ ರಾಂಡೆ ಪುತ ನಾಯಿ ಪುತ ಆನಿ ಬಲ್ದಿನ ನವೀನ್ ಎಡ್ಮೆ ಮಾರ್ ಏನ್ ಕಲ್ತು ಹೋಗ್ತ ಸಿಗಿದಿನಿ ಇತ್ತೆ ಬರ್ಪೆ ಮೈಕ ಬತ್ತು ನನ್ ಜಿಂಚಿ ಬಲಿ ಬರ ಭಯಂಕರ ರಾಕೆಟ್ ಕಾರ್ಬಾರ್ ಆನಿಯೇ ಡಿಸೈಡ್ ಮಲ್ತೆ ನವೀನ್ ಎಡ್ಮೆ ಮಾರ ರಾಕೆಟ್ ಹೊರ್ದಬಹುದು ಓಲೋಲ್ಬಹುದು ಬೈತ ಮುಟ್ಟೆ ಬಿಡ್ದು ಆನಿಯೇ ಡಿಸೈಡ್ ಮಲ್ತೆ ಯಾನೊಂಜಿ ರಾಕೆಟ್ ಕಂಪನಿ ಸೇರ್ದು ಡೈರೆಕ್ಟ್ ಚಂದ್ರನಡಿ ಬಿಡೋಡು ತೀರ್ಮಾನ ಮಾಡ್ತೆ ತೀರ್ಮಾನ ಇನ್ನು ಇದಕ್ಕೆ ಬತ್ತು ಫುಲ್ ಓಕೆ ನಿಗಲ್ದ ಪಾತ್ರ ರ್ಯಾಂಕ್ ಮಸ್ತ್ ಖುಷಿ ಆವಂದು ಖುಷಿ ಆವಡೆತ್ತ ಮರ್ಲೆರಡನೆ ಖುಷಿ ಆಗ್ತಂಜಿ ಆ ತಂಜಿ ಓಕೆ ಓಕೆ ಖುಷಿ ಆಗ್ಬಿಡು ನಲ್ಲ ನಿಕಲ್ದ ಪಾತ್ರ ರಂಡು ಐದು ದುಂಬು ಒಂದು ಎಲ್ಲಿಯ ಆಡ್ ಮಂತನೇ ನಂಗೆ ಕಾಸ್ತಿಕ್ಕು ಕಟ್ ಮತ್ತೆ ಟಿವಿ ಕಟ್ಟಾತ ಮುಂದಲ ತೋಜ್ ಅಪಾನಪ್ಪ ಬುಡ್ಸಿ ಮೇಡಮ್ ಏನ ಬರ್ಕಿ ಒರ್ತಪ್ಪಿ ಮಾರೆ ಓಕೆ ಓಕೆ ಕ್ಯಾಮರಾ ಲೈಟ್ ನನ್ನ ಬರ್ತೇನೆ ಒಂದು ಓಕೆ ನಿಗಲ್ ರಡ್ಜಂತರ ನನ್ನಾತು ಪಾತ್ರ ರಂಡು ಕುಡಂಜಿ ಕ್ವಶನ್ ಮೇಡಮ್ ಇರೆಗ್ ಇತ್ತೆ ಚಂದ್ರಯಾನ 2 ಫೈಲ್ ಆತನ್ 3 ಪಾಸ್ ಆತನ್ ಅವು 2 ಫೈಲ್ ಅವರೆ ದಾದೆ ಕಾರಣ 2 ಫೇಲ್ ಆದ ಕಾರಣ ಅದಕ್ಕೆ ಎಂಕಲು 2 ರಾಕೆಟ್ ರೆಡಿ ಮಾಡ್ಪುನಾಗನೆ ಯಾನ ಬೇಡ ಪಂಡೆ ಬತ್ತಿ ಸರಿ ಇಜ್ಜಿನ್ ಪಂಜನ ನಿಂಗು ನಿನ್ನ ಬತ್ತಿ ಸರಿ ಇಜ್ಜಿನ್ ಪಂಜನ ಯಾನಪ್ಪಗ ಪೇಪರ್ ಬರ್ತ್ ಕೊಡ್ತಿ ಜನ ಬತ್ತಿದ ಕೊಡಿ ಒಂಚೂರು ಪರ್ತ್ ಕೊಡ್ತಿ ಹಾಂಡ ರಾಕೆಟ್ ದ ಮೋನೆ ತುನಗನೆ ರಾಕೆಟ್ ಒಂಚೂರು ಡಲ್ ಇತ್ತು ಅವು ತೂನಗನೆ ಅವೇ ಬಣಂತು ಯಾ ಬೋಬುಜಿ ತೂ ಕೊರಚಿ ಪಂಡ ಆತೊಂಜಿ ಡಲ್ ಇತ್ತು ಆ ರಾಕೆಟ್ ದ ಮೋಣೆ ಮಂದಿನ ಕಲ ಮೋಣೆ ಎಂಚೆತ್ತು ಅವ ಇರ್ದು ಗಡೆ ಏರು ಲಿಂಗು ಎನ್ಕು ಆಂಡಲ ಬತ್ತಿಗೆ ತೂಕೋರ್ನು ಬೊಕ್ಕೊಂಜಿ ಮೇನ್ ವಿಷಯ ಎಂಚಿನ ಪಂಡಂಡ ಎಂಕುಲು ರಾಕೆಟ್ ಉಡಾವಣೆ ಮಲ್ಪುನ ರಾತ್ರಿ ಒಂಜಿ ಎಲ್ಲೆ ಮಟ್ಟದ ಒಂಜಿ ಪಾರ್ಟಿ ಮಲ್ಪ ಐಟ್ ದುಂಡು ಬೊಕ್ಕ ತುಂಡು ಗುಂಡು ಮತ್ತೊಪ್ಪುನು ಅಂಜ ಈ ರಡ್ ರಾಕೆಟ್ ಕೊನಪುನ ರಡ್ ಡ್ರೈವರ್ ನಕಲು ರಾತ್ರಿ ಒಂಚೂರು ಪರ್ದು ಞಾಕಿನ ಮಲ್ಪ ಅಕಲ್ನ ಗಲಾಟೆದ ಇತ್ಯರ್ಥ ಮಲ್ದಿನೋಲು ಮುಕುಲು ರಾಕೆಟ್ ಅಂಚ ಅಕಲೆ ಗಲಾಟೆ ಶುರುವಾದ ರಾಕೆಟ್ ಓಡೆ ಪೋತು ನಂದೆ ರಾಕೆಟ್ ಲೆಜ್ಜಿ ಅಕೊಲ್ ಲೆಜ್ಜಿ ಐತರ ಡ್ರೈವರ್ ನಕಲ ಬುದರಿಂಜ ಗೊತ್ತಂಡ ಸುರೇಶ್ ಇಲ್ಲ ಬಬುಟಿಲ್ಲ ಅಂದ ಸುರೇಶ್ ಹಾಕೋರ್ದ ಅಂಗಡಿ ಅವು ಕೈ ಕಂಬಡು ಅವು ಕಾಟಿ ಬಲ್ಲಾಡು ಅವು ನಿನ್ನ ಅಮ್ಮ ಅವಳು ಮಾರ್ಲೇಕ 20 ನಿಮಿಷ ಏತ್ ಮಾತಿರುವೆ ಓಲು ನನ್ನ ಒಂದು 25 ನಿಮಿಷ ಮುಟ್ಟಲು ಓಲೇನಾ ಒಂದಿತ್ತೆ ಅಕಲ್ ರಜನ ಪಡ್ದು ಗಲಾಟೆ ಮಾಡ್ತೀನಿ ಭಾರಿ ಖುಷಿ ಆಯ್ತು ಅಂಕಲ್ ನಾವು ಒಂದು ರಾಕೆಟ್ ದ ಬೇಲೆ ಸೇರ್ತೀನಿ ಅಂಕಲ್ ಇಲ್ಲದಾಗ್ಲಿ ಭಾರಿ ಖುಷಿ ಆಯ್ತು ಖುಷಿ ಆಯ್ತು ಬಂದ್ರೆ ಹಿಂಗೆ ರಾಕೆಟ್ ಕಂಪನಿ ಐತೆ ಅಕಲ್ ರಜನ ಪಡ್ದು ಗಲಾಟೆ ಮಾಡ್ತೀನಿ ಸೆಕೆಂಡ್ 2 ಫೈಲ್ ಆನ್ 2 ಫೈಲ್ ಅಪ್ಪನ 3 ದಾದನಲ್ಲಿ ಮಂಡೆ ಖರ್ಚು ಬಂದಾರು ಟೆಕ್ನಿಕ್ ದಾದ ಮಂಡೆ ಟೆಕ್ನಿಕ್ ಯೂಸ್ ಮಾಡ್ತದ ದಾದ ಮಂಡೆ ಇತೆ ಸುರುತ್ತಕಲ್ ರಜನ ಗಲಾಟೆ ಮಾಡ್ತೀನಿ ರಾಕೆಟ್ ಓಲ್ ಪೋಯಿನಿ ಐಕೆ ಅಂಕಲ್ ಸೆಕೆಂಡ್ ಚಂದ್ರಯಾನ 3 ಮಲ್ಪನ ಅಂಕಲ್ ದಾದ ಮಲ್ತಾ ಎಂಕಲ್ ಡ್ರೈವರ್ ನಕಲೇನ್ ಚೇಂಜ್ ಮಾಡ್ತಾ ಒಂಜಿ ಊರ್ದ ಡ್ರೈವರ್ ಒಂಜಿ ಫಾರಿನ್ ಡ್ರೈವರ್ ಅಕಲ ಪುದರ್ ಊರ್ದ ಡ್ರೈವರ್ ಪುದರ್ ವಿಕ್ರಮ್ ಫಾರಿನ್ ದಾಯನ ಲ್ಯಾಂಡರ್ ಹೌದಾ ಗಂಚಪ್ಪ ದಿಯಾರ್ ನಿಗುಲು ಊರ್ದ ಎಲ್ಲ ಫಾರಿನ್ ದಾಯ ಅವು ಬಂಡ ಈತ ಊರ್ದಾಗ ಫಾರಿನ್ ದಾಯನ ಇಂಗ್ಲಿಷ್ ಬರ್ಪುಜಿ
పోరిందయ్యకు ఊర్దాయన తులు బరపుజి నెక్లెక్ భాషనే బతిచిందంత గలటాయరిజ్జత ఎద్ద మండే టెక్నిక్ ఎద్ద మండే కట్టి చెప్పాలి ಚಪ್ಪಾಳೆ ಚಪ್ಪಾಳೆ ಸಾವಿರ ಚಪ್ಪಾಳೆ ಚಂದ್ರನ ಮೇಲೆ ರಾಕೆಟ್ ಬಿಟ್ಟ ಲಿಂಗಪ್ಪನಿಗೆ ಚಪ್ಪಾಳೆ చెప్పాలి చెప్పాలి ಸಾವಿರ చెప్పాలి పొర్పున బయట ముట్టికి రాకెట్ బిట్ట సరితకి చెప్పాలి ಬರ್ತಿ ಮೇಡಮ್ ಬರ್ತಿ ಆರ್ ಕುಸಲ್ ಮಂತೀನಿ పొర్పున రాకెట్ ಅಪಘಾತ ಆರ್ ಕುಸಲ್ ಮಂತೀನಿ ಓಕೆ ಇತ್ತ ಪೊಣ್ಣು ಕೊಂಚం ಅದಿರ ಕೊಂಚಿ ಪ್ರಶ್ನೆ ಮೇಡಮ್ ಇತ್ತ ರಾಕೆಟ್ ಬಿಟ್ಬಿನೆಟ್ಟು ಪೊಣ್ಣು ಕೊಂಚం ದಾದೆ ಬೇಲತ್ತು ಶೇ ಇತ ಆನುಲು ಏತೇ ಗನಗಟ್ಟಿದ ರಾಕೆಟ್ ಮಲ್ಪಾಡು ಅಂಡ ಅವ್ಲು ಪೊಂಜೋಲ್ ಬೋಡಿ ಡಾಯಕ್ ದೇ ಪಂಡ ರಾಕೆಟ್ ದ ಬತ್ತಿಗೆ ತೂಕೊರ್ರೆ ಪೊಂಜೋಲ್ ಬರ್ಚಿ ತೂಕೊರ್ಪಿನಿ ಅಪಲ ಪೊಂಜೋಲ್ ಡ್ರೈವರ್ ನಕಲ್ ಬರೋ ಬಾರಿ ಎಡ್ಡಿತ್ತಿರು ವಿಕ್ರಮ್ ಬೊಕ್ಕಲ್ಯಾಂಡ್ ಅಂದು ಅಕಲ ರಡ್ಡೆ ಜನ ಕಡಲ್ ಪೈನ ಇಜ್ಜಪ್ಪ ರಡ್ಡೆ ಜನಕ್ಕೆ ಬಚ್ಚುಜಾ 14 ದಿನ ಪೋಡು 14 ದಿನ ಬರೋಡು ಅದು ಬೇರೆ ಕೂಡ ರಡ್ಡೆ ಜನ ಕಡಪಡ್ತೇನೆ ಕೂಡ ರಡ್ಡೆ ಜನ ಕಡಲ್ ಪೈ ನಾನು ಒಟ್ಟಿಗೆ ಕಡಪ ಒಟ್ಟು 4 ಜನ ಬೋತೀರು ಅಕಲ ಬುದ್ದಾರು ಅವು ಪ್ರಜ್ಞಾನ್ ಬೊಕ್ಕ ರೋವರ್ ಅಕುಲ್ಲ ಊರ್ದಲ ಅಂದ್ ಪ್ರಜ್ಞಾ ಊರ್ದಾಲ್ ಬೊಕ್ಕ ರೋವರ್ ಫಾರಿಂದಿ ಬಾಸಾರ್ ಬುದಿ ಗಲಟೈರಿಜ್ಜಿ ಅವು ಪಂಡ 14 ದಿನ ಪೋಯಿರತ್ತ ಶಿಫ್ಟ್ ಡ್ಯೂಟಿ ಮಲ್ಪರೆ ಇನಿ ಮಧ್ಯಾಹ್ನ ಕುಲ್ನೆ ಎಲ್ಲ ಮಧ್ಯಾಹ್ನ ಜಪ್ಪರೆ ಎಲ್ಲ ಮಧ್ಯಾಹ್ನ ಕುಲ್ನೆ ಎಲ್ಲ ಅಂಜಿ ಜಪ್ಪರೆ ಶಿಫ್ಟ್ ಮಾಡ್ತದೆ ಅವು 4 ಜನ ದಾಯ ಕಡಲ್ ಪೈನಿ ಅವು 4 ಜನ ಕಡಪ ಅವೇ ಶಿಫ್ಟ್ ಅರ್ಥ ಯಾಂಕರ್ಗೆ ಬಿಟ್ಟಿಜ್ಜಿ ಹೊರ ಬಂದೇನು ಗಡಿ ಕೇಂದ್ರ ಇಲ್ಲಿ ಶಿಫ್ಟ್ ಕಡಲ್ ಪೈನಿ ಇತ್ತೆ ತುಲೆ ಅಕಲಿಗೆ ಚಂದ್ರನಡಿಗೆ ಪೋಪು ಬಂದು ಎಂಚ ಗ್ಯಾರಂಟಿ ಏನ್ ಮಾಡಿ ಯಾನ್ ಜಾಲಕ್ ಬೋಪೆನ್ ಗೊತ್ತಿದೆ ಅವು ಹೆಂಗಲ್ಲ ಆತ ಗ್ಯಾರಂಟಿ ಉಂಟು ಉಚಿತ ಖಚಿತ ನಿಶ್ಚಿತ ಚಂದ್ರನ ಗಡ್ಗೆ ಪೋನಾಗ ಬುಧ ಗ್ರಹಕ್ಕೆ ಪೋನಾಗ ಶುಕ್ರ ಗ್ರಹಕ್ಕೆ ಪೋನಾಗ ಗುರು ಗ್ರಹಕ್ಕೆ ಪೋನಾಗ ಆದಿತ್ಯ ಗ್ರಹಕ್ಕೆ ಪೋನಾಗ ನಿಕ್ಕಲ ಫ್ರೀ ನಿನ್ನ ಅಮ್ಮಗಳ ಫ್ರೀ ದಾದಿ ಮೇಡಮ್ ಅವ ಹೆಂಗಲ್ಲ ಆತ ಗ್ಯಾರಂಟಿ ಇದೇ ಗ್ರಾತ ಪುದರ್ ಮಾತ ಗೊತ್ತು ಗ್ರಾತ ಪುದರ್ ಮಾತ ಆತದಲ್ಲ ಬಂಗದಿ ಓಡುಂದಲ್ಲ ಒಂಜಿ ವಾರದ ನೆನಪು ದಿನ ಸೋಮವಾರ ಮಂಗಳವಾರ ಬುಧವಾರ ಗುರುವಾರ ಮುಂದಿವತ್ತ ಗ್ರಾತ ಪುದರ್ ಇತ್ತೆ ತುಲೆ ಇತ್ತೆ ನಿಕಲು ಚಂದ್ರನಡಿ ಕಡಲ್ ಬದರ್ ಅವು ಚಂದ್ರನಡಿಗೆ ಪೋಪುಡ ಐ ಕಂಜಿ ಏರನಲ್ಲ ಒಂದು ಕೊಡ್ತಿ ಏನು ಅವನಿ ಮರ್ಲಿ ಯಾನ್ ಇದ ಬೋಪೆ ಉತ್ತರ ಕೊಡ್ತೆ ಚಂದ್ರನಡಿಗೆ ಎಂಚ ಪೋಪುಂದ ಈತೆ ಮೂಲ 45 ನಂಬರ್ ಬಸ್ ಉಂಡು ಸ್ಟೇಟ್ ಬ್ಯಾಂಕ್ ಟು ಕಾಟಿಬಲ್ಲ ಅವು ಕಾಟಿಬಲ್ಲಗೆ ಪೋಪಿನಿ ಅವು ಪಡಿಲು ಪೋಪುಂಡ ಅಂಚನೆ ಒಂದು ಲಂಚನೆ ಐಗ ಡ್ರೈ ನಮ್ಮೈ ஞான்பிನಿ ಬಸ್ ಬರ್ತಂದೆ ಬಸ್ ಪೋಂಡು ಬಸ್ ಬರ್ತಂದೆ ಬಸ್ ಉಂತುಂಡು ಬಸ್ ಬರ್ಪಿನಿ ಪೋಪಿನಿ ಬಸ್ ಉಂತುನ ಅತ್ತವು ಐಕ ಡ್ರೈವರ್ ಪೂಜಾ ಆ ಡ್ರೈವರ್ ನಕಲು ಕೊನಪಿನಿ ಅಗ್ಲೇ ಗೊತ್ತು ನಾವು ಅಂಚ ಒಂದು ಆ ಡ್ರೈವರ್ ನಕಲಿ ನಿಕಲು ಮ್ಯಾಪ್ ಪಾಡ್ದಾಲ ಕಡಲ್ ಪೋರ ಲೊಕೇಶನ್ ಮೀನಿ ಕಡಲ್ ಪೋರ ಒಂಜಿ ರಾಕೆಟ್ ಉಡಾವಣೆ ಮಲ್ಪುಂಡು ಪಂಡ ಅವನ್ ಚಿಲ್ಲರ್ದ ಬೇಲೆನ ಇಂದ ಎಂಕಲ್ದ ಫಜಿರ್ ದೆಪ್ಪು ನಕಲು ಉಳ್ಳೇರಿ ಮರ ಗಡಪು ನಕಲು ಉಳ್ಳೇರಿ ಜಲ್ಲಿದ ಬೇಲೆ ದಪ್ಪು ಸಿಮೆಂಟ್ ಕಲ್ಲು ಜಲ್ಲಿ ಪೋಯಿ ಅವನೇನು ಮಾತ ಐತೊಟ್ಟು ಮೊಕ್ಲೆನ್ನ ಪೂರ ಲೋಡ್ ಮಲ್ತದೆ ಎಂಕು ಟಿಪ್ಪರಡು ಸುರುಕು ಕಡಪುಡುವ ಸುರುಕು ಅಂದ್ ಅವು ಬಂಡ ಅಡ್ಡಡ್ಡ ಬರ್ಪಿನ ಗೆಲ್ಲಿ ಪುದೇಲಿನ ಮಟ್ಟ ಕಡಪೆರೆ ಕಟಿಂಗ್ ಮಿಷಿನ್ ದಕ್ಕಲು ಬೊಕ ಅಲ್ಪ ಅಲ್ಪ ಲೆವೆಲ್ ಮಲ್ಪರೆ ಜಲ್ಲಿದ ಬೇಲೆ ದಕ್ಕಲು ಡಾಮಾರು ನೇನು ಪೂರ ಎಂಕು ಸುರು ಕಡಪುಡುವ ಕಮ್ಮಿ ಲೈಟ್ ಒಂಜಿ 30-40 ಜನ ಬೋಬು ಜನ ನಲ್ಪ ಜನ ಇದ ಯಾನು ಒರಿಯೇ ಪಾತಿರ ಈ ಒಂಜಿ ದಾಲ ಎಜ್ಜ ಮರೆ ನಿಕ್ಕ ಮೂಲ ಬೋರಾಪುಂಡ ಹೋದವಳು ಗುಲ್ಬು ಎನ್ನ ಮಾತು ಕಮ್ಮಿ ಬೇಲೆ ಜಾಸ್ತಿ ಮಾತು ಕಮ್ಮಿ ಅತ್ತಿ ಐಕ್ ಬರ್ಪುಜಿ ಓಕೆ ಅಂಚೆ ಮುಂದೇನು ಮಾತು ಒಟ್ಟಿಗೂ ಟಿಪ್ಪರಡು ಕಡಪುಡ್ದು ಅವು ರೇಗ್ಲ ಗೊತ್ತು ಪೂಜಿ ದೇಪಂಡ ಜಯ ಕರ್ನಾಟಕ ಪೇಪರ್ ಗುಪ್ತ ಸಮಾಲೋಚನೆ ಬರ್ಪುಜ ಬೋರ್ಡ ಅತ್ತತ್ತು ಎಂಕಲ್ಲ ಒಂಜಿ ವಿಜ್ಞಾನಿ ನಕಲ್ಲ ಒಂಜಿ ಗುಪ್ತ ವಾಯಿನಂಚಿನ ಕೆಲವು ವಿಷಯ ಅవి ನಂಚೆ ಎರೇಗ್ಲ ಲೀಕ್ ಔಟ್ ಮಲ್ಪುಜ ಈರ್ನ ಟಿವಿಡೆ ಲೀಕ್ ಔಟ್ ಆಯ್ನಿ ಇಲ್ಲಿ ಒಂದೇನೊಂಜಿ ಕಟ್ ಮಾಡ್ತದೆ ಬಾಕಿದೇನು ಪಾಡಿ ಓಕೆ ಸರ್ ಮೇಡಮ್ ಸರ್ ನಿಕಲಿ ರಡ್ಜನಕ್ಲ ಒಂಜಿ ಕ್ವಶನ್ ಕೂಡ ನಿಕಲಿಗೆ ಕೆ ಶಿವನ್ ಪಂಡ ಏರ್ ಪಂಡ ಗೊತ್ತು ಏನಿ ಬರ್ಲಿ ಬರ್ತೀರಿ ಕೆ ಶಿವನ್ ಪಂಡ ಗೊತ್ತು ಜಾ ಅವ ಎಂದ ಅಲ್ಪ ಗುವೆಲ್ದ ರಿಂಗ್ ಮಾಡ್ನ ವೆದರಿಂಗ್ ಬೋರ್ಡ್ನೆ ನಿನ್ನ ಅಮ್ಮೆ ಸುಬ್ಬೈ ಒಂಜಿ ಎಂಚಿನ ವಿಜ್ಞಾನಿ ಕೆ ಶಿವನ್ ಪಂಡ ಏರಂದು ಗೊತ್ತಿಜ್ಜ ಅವು ಕಾಸರಗೋಡದ ಮುಖ್ಯಮಂತ್ರಿ ಅತ್ತ ಕಾಸರಗೋಡದ ಮುಖ್ಯಮಂತ್ರಿ ಇರ್ನ ಅಮ್ಮೆ ಲಾಗಲೇ ಮೆತ್ತು ಸರ್ಬತ್ ಉಂಡ ಸರ್ಬತ್ ನಿಕಲ ಮೋನೆಗೆ ಅಂಬಿದ ನೀರ್ಲತ್ತು ನಾಯ್ದ ಪೀನಿ ಯಾನೆ ಹಾಕಿದ್ದು ನಿಕಲ ಮೋನೆಗೂ ಉಪ್ಪೆರಂಡು ಕೆ ಶಿವನ್ ಪಂಡ ಏರ್ ಪಂದೆ ಗೊತ್ತುಜ್ಜಿ ನಿಕುಲ್ಲ ಒಂಜಿ ವಿಜ್ಞಾನಿಲೆ ಅಂಚಿನ ಸಾಧಕೇರ್ನ ಕಾರ್ದ ತೂಲುಗಳ ಸಮ ಇಜ್ಜಾರು ಇರೇಗ್ಲ ಒಂಜಿ ಪೊಣ್ಣು ಪೊಂಜೋದು ನಾಚಿಕೆ ಮಾನ ಮರಿದು ಓಳ ಇಜ್ಜಿ
ಅಕ್ಲೊಂಜಿ ರಾಕೆಟ್ನ ಉಡಾವಣೆ ಮಂತದ್ದು ನಮ್ಮ ದೇಶದ ಪುದರ್ನ ಮಿತ್ತಗಂತೀರು ನಿಕುಲು ಕಾಸ್ ಮನ್ಪರೆ ಬೋಡಾದು ನಮ್ಮ ದೇಶದ ಪುದರ್ನ ಹಾಲ್ ಮಂತಂದುಲ್ಲಾರು ನಿಕಲಂಚಿನ ಇತ್ತಿನೆಟ್ಟಿ ದಿನ ಕೋರಿ ಬರ್ತದೆ ಟಿವಿ ಚಾನಲ್ ಕುಲ್ದು ಬಾಯಿ ಬತ್ತಿಲಕ ಬಗುಲು ಸತ್ಯ ಬಲ್ಲೆ ಏರ್ ನಿಕುಲು ನಿಕಲೇನು ಏರ್ ಕಡ ಪೈನ್ ಬಲ್ಲೆ ಅವು ವಿಷಯ ಪಂಡ ಈ ದೇಶದ ಬಗ್ಗೆ ಎಡೆಡ್ಡೆ ಬೇಲೆ ನಡತೊಂದುಪ್ಪನಾಗ ಅವೇನು ಅಪಪ್ರಚಾರ ಮಾಡ್ತದೆ ಟಿವಿಡ್ ಪಾತಿರ್ನಂಡ ಕಾಸ್ಕೋರ್ ಪೆನ್ ಬಂದಿರ್ ಐತೆಂಕುಲ್ ಬರ್ತದೆ ಪಣ್ಣಿನ ಏರ್ ಪಣ್ಣಿನ ಏರ್ ಎಡಬಿಡಂಗಿಲು ಎಡಬಿಡಂಗಿಲು ಎಂಕ್ ತಿಕ್ಕೋಡು ಕಾಡು ಬತ್ತ ನೆಲಕ್ಕೆ ಹಾಕರನು ದಾದ ಬೇಲ ದಾದ ಬೇಲದಾದ ಅನ್ಕೊಂಡಿಗಳು ಎಂಕುಲ್ ಕಾಸ್ಕೋರ್ ಪೆ ಬಂದ್ ಬತ್ತಿ ಇಜ ಮಗ ಒಂದೊಂದು ವಿಜ್ಞಾನಿನ ಮುಸುಂಟ ಸುರೂಕು ಬಣ್ಣಗನೆ ಗೊತ್ತಾಗ್ತದೆ ನಿಗಳು ವಿಜ್ಞಾನಿ ಲತ್ತು ರೋಡ್ ಸೈಡ್ ಬೊಂಡ ಮಾರ್ನ ಕಲ್ಲ ಕುಡ್ಲಿ ವಿಜ್ಞಾನಿಯ ದಾದ ಬೇಲದಾದ ಅನ್ಕೊಂಡಿಗಳು ಯಾನ ಬೀಡಿ ಕಟ್ಟುನು ಯಾನ ಕಟ್ಟು ಕಮ್ಮಿ ಮುನ್ನೋದು ಬೀಡಿನ ಬ್ರೇಂಚಿ ಬತ್ತಬೋಣಗೋ ಈ ಜನ ಇಲ್ಲದ ಕಂಡೋಡು ಬರಿ ಮಾಲ್ ತೊಂತು ಅಂಚ ಬತ್ತೀನಿ ಹಾಕಿ ನನ್ನ ರಾಕೆಟ್ ಬಿಡ್ಪಾರೆ ನನ್ನ ರಾಕೆಟ್ ನನ್ನ ರಾಕೆಟ್ ಬಿಡ್ಪುಜಿ ಒಗದಾದ ಬಿಡ್ಪಾರು ನನ್ನ ರಿಕ್ಷಾ ಬಿಡ್ಪುನಿ ಆರು ರಿಕ್ಷಾ ಬಿಡ್ಪಾರಿಗೆ ಈಡ್ದಾದ ಬಿಡ್ಪಾರಿ ಎಂಕ ರಿಕ್ಷಾ ಬಿಟ್ರೆ ಬರ್ಪುಜಿ ಒಗದಾದ ಬಿಡ್ಪಾರು ಎಂಕ ಬಿಕ್ಕದು ಪೂಕಿ ಬಿಡೋಲಿ BaleTelipale. ಚಂದ್ರನ ದಕ್ಷಿಣ ಧ್ರುವಕ್ಕೂ ಈತನೆಟ ಪ್ರಪಂಚದ ಉಭಯ ದೇಶಲ ಮಲ್ಪರೆ ಸಾಧ್ಯಾವಂದಿನಂಚಿತ್ತಿನ ಸಾಧನೆನ ನಮ್ಮ ದೇಶದ ವಿಜ್ಞಾನಿಗಳು ಮಲ್ತಿದ್ದಾರೆ. ವಿಕ್ರಮ್ ಲ್ಯಾಂಡರ್ ಪನ್ನಂಚಿತ್ತಿನ ಒಂಜಿ ಆಕಾಶ ಯಾನ ಆತಂದಾಂಡ ಆ ಒಂಜಿ ರಾಕೆಟನ್ನು ಕಡಪುಡ್ದು ಅದ್ಭುತವೈನ ದಾಖಲೆ ಮಲ್ತಾರೆ. ಅಂಚತ್ರ ಇಸ್ರೋದ ಗುರುಕರ್ಲಂಚಿತ್ತಿನ ಸೋಮನಾಥ್ ಅಂಚನರ್ನ ಇಡೀ ಕೂಟದಲ್ಲಿ ಈ ವೇದಿಕೆ ಅಭಿನಂದನೆ ಪನೊಂದು ತೀರ್ಪಿಗೆ ನಂಚಿತ್ರ ಪುರ್ತು ಸುರುಟು ಪುದರ್ಬನಲ್ಲಿ ವಿನೀತ್ ಮಲ್ಲಲಿ, ಸುಕೇಶ್ ಪಡುವುದು, ವಿನೋದ್ ತಡಂಬಯಲ್ ಸ್ವಲ್ಪ ಐತೆ ತೀರ್ಪಿಗೆ ನಂಚಿತ್ರ ಪುರ್ತು ಅರವಿಂದಣ್ಣ. ಚಂದ್ರಯಾನದ ಎಡ್ಡ ಒಂಜಿ ಕಾನ್ಸೆಪ್ಟ್ ಪತ್ತೊಂಬೈದಾರು ಉಳ್ಳ ಬ್ಲ್ಯಾಂಕ್ ಆಯರ ಬಿಡ್ತಿದ್ದಾರೆ. ಎಡ್ಡ ಡೈಲಾಗ್ ಲಾಸ್ಟಿಗೆ ಮಾತ್ರ ಪೂಕಿಡು ಬಿಟ್ನಾಗ ಭಾರಿ ಬೇಜಾರ ಎಂದು ಪಂಡ ನಿಕ್ಲೆಗೆ ಅವಳು ಸಬ್ಜೆಕ್ಟೇ ಉಂತಾವಲ್ಲಿ ಆ ಮನುಷ್ಯನ ಪುದರೆ ಗೊತ್ತುಜ್ಜಿ ಪಣ್ಣಕ್ಕೆ ಅವು ಮಲ್ಲ ಐಡ್ದು ಪಕ್ಕ ನಿಕ್ಲು ಹಾಸ್ಯ ಮಲ್ಪೊಡೊಂದಿಜ್ಜಿ ಹಾಸ್ಯ ಐಡು ತುಂಬ ಬೋಡ್ತನಾಥ್ ಬೈದನ್ ಅಂಚಾದ ಕಾಮಿಡಿ ಅಲ್ಪ ಬೋಡ್ತನಾಥ್ ಪತ್ತಿನ ಹಿಡಿದು ಪಕ್ಕ ನಮ್ಮ ಪೀರ ಹಾಸ್ಯೋಡೆ ಉಂತಾವಡೊಂದು ಆಲಜ್ಜಿ ಅಂಚಾದ ಎಡ್ಡೆ ಆತನ ಕಾನ್ಸೆಪ್ಟು ನನಾತ ಎಡ್ಡೆ ಮಲ್ಪ್ಲೆ ಪನ್ಪ್ಯಾನ್. ಓಕೆ ಡಾಕ್ಟರ್ ಶಿವಶಂಕರ್ ಶೆಟ್ಟಿ ಎಡ್ಡೆ ಬೋಂಡು ಸುಕೇಶ್ ಮಾತ್ರ ನವೀನ್ ಶೆಟ್ಟರ್ನ ಮಾತ್ರ ಹೈಲೈಟ್ ಅವು ಸೊಂಟದ ನಿತ್ತ ಸೊಂಟದ ತಿರ್ತ ಅಂತ ಪನ್ಯರ ಆಯ್ಜಿ ನಡು ಅಲ್ಲ ಇತ್ತಂಡು ಎಡ್ಡೆ ಅದನ್ನು ಸುಕೇಶ್. ಆಲ್ ದಿ ಬೆಸ್ಟ್. ಆಲ್ ದಿ ಥ್ಯಾಂಕ್ ಯು. ಸೊಲ್ಮೇಲೆ ಈ ನಾಮತಿ ಕೂಡ ಇಜ್ಜ ಅವ ಕೆರೆಗೆ ಕೂಟದ ಸುತ್ತದ ಕೆರೆಗೆ ತೀರ್ಮಾನಕಾರರ ಪನ್ಪೇರು ಇತ್ತ ಪ್ರತಿ ಕೂಟದ ಕಲೆ ಕೊಟ್ಟು ನಚ್ಚಿತ್ತು 10,000 ಕೊರೊಂದಲ್ಲ. ಸೊಲ್ಮೇಲೆ ಒತ್ತಡ ಸಹಕಾರ ಮಲ್ತೊಂದುಪ್ಪನ ಹೇರಂಬ ಇಂಡಸ್ಟ್ರೀಸ್ ದ ಗುರುಕಾರ್ಲ ಅಂಚಿತನ ಕೂಳೂರು ಕನ್ಯಾನ ಸದಾಶಿವ ಶೆಟ್ರ್ ಅಂಚನೆ ಅಮೃತ್ ನೋನಿ ಐತ ಒಟ್ಟಿಗೂ BA ಪ್ಲೈವುಡ್ ಭಾರ್ಗವ್ ಎಂಟರ್ಪ್ರೈಸಸ್ ಬೇತೆ ಬೇತೆ ಜನಕಲ ಸಹಕರಣ ಮಾತ ಸಹಕಾರ ನೆನವರಿಕೆ ಮಲ್ತೊಂದು FM ಸಹಕಾರ ಮಲ್ತೊಂದಲ್ಲಿ ರೆಡ್ FM ದಕ್ಕೂ ಅಕಲ್ನಲ್ಲ ಸಹಕಾರ ನೆನವರಿಕೆ ಮಲ್ತೊಂದು ಮಾತ ಪಿರಾಡು ಪನೊಂದುಪ್ಪನ ಪಡೆರು ಪೊರಂಬೊಂದುಪ್ಪನ ಚಿತ್ತಿನ ಸಹಕಾರ ಮಲ್ತೊಂದುಪ್ಪನ ಮಾತೆರೆಗಳು ಸೊಲ್ಮೆರ್ಪನೊಂದು ತೀರ್ಪುಗಾರರಿಗೆ ಅಂಜನ ಅಭಿನಮಲ್ದಿನ ಕಲಾವಿದರಿಗೆ ತೂಯಿನ ನಿಕಲಿಗೆ ಸೊಲ್ಮೆರ್ಪನೊಂದು ಇನಿತೆ ಯಗ್ಗೆರ್ದಾಗತ್ವ ಸೊಲ್ಮೇಲು ರೋಹನ್ ಕಾರ್ಪೊರೇಷನ್ BaleTelipale ಕುಸಲ್ದ ಪಂತದ ಎಸಲ್ 19 ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ಬಲದಿಂಜಾದಿರು ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್, ಸಿಟಾಡೆಲ್ ಡೆವಲಪರ್ಸ್, ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ. ಒತ್ತು ಸಹಕಾರ Namma TV, the pulse of coastal Karnataka.